ಸೊಲ್ಮೆಲು ನಮ್ಮಕುಡ್ಲ ತುಳುವಾರ್ತೆಲು ಇನ್ನಿತ್ತ ಮಲ್ಲ ಸುದ್ದಿಲು ಉಳ್ಳಾಲದ ಕಡಲ್ಡ್ ಮುರ್ಕಿನ ಮಲೇಷಿಯಾದ ಲೆಬನಾನ್ಗೆ ಕರ್ಬದಾದಿರ ಸಾಗವನ ಪಡವು 15 ಜನಕ್ಲನ್ನು ಬಚಾವ್ ಮಲ್ತಿನ ಕೋಸ್ಟ್ ಗಾರ್ಡ್ ಪಟ್ನಮು ಕುಡ್ಲದ ಗುಜ್ಜರಕೆದು ಅರೆಕೆರೆ ಬಯಲ್ದಕ್ಲೆಗೆ ಉಳಚರಣಿ ಸಮಸ್ಯೆದ ಡೆಂಗ್ಯೂ ಮಲೇರಿಯಾ ಸಿಕ್ತ ಪೋಡಿಗೆ ಒಂಜಿ ವರದಿ ಕಲಾ ಸೌರಭ ಮುಂಬೈದ ನಿಲೆಟ್ 30ನೇ ವರ್ಷಾಚರಣೆ ಆಜಾದಿ ಕಿ ಅಮೃತ್ ಸಂಭ್ರಮ ಶಕ್ತಿನಗರ ಸಾನ್ನಿಧ್ಯ ಸಂಸ್ಥೆದ ಜೋಕ್ಲಿಟ್ ತರಾವರಿ ಕಾರ್ಯಕ್ರಮ ಒಡಿಪುದ ಎಂಜಿಎಂ ಕಾಲೇಜ್ ಕೈಕಲ್ದ ಡಾಕ್ಟರ್ ಕಿರಣ್ ಆಚಾರ್ಯರ್ನ ಅದಿತಿ ಆರ್ಟ್ ಗ್ಯಾಲರಿಡ್ ತರಾವರಿ ಕಲಾಕೃತಿಲೆನ ಪ್ರದರ್ಶನ ಇತ್ತ ವಾರ್ತೆದ ವಿವರ ಹವಾಮಾನ ಯತ್ವಾಸಿಡ್ದು ಮಲೇಷಿಯಾದ ಲೆಬನಾನ್ಗೆ ಕರ್ಬದ ಅದರ ಸರಕು ಸಾಗವನ ಪಡವಂಜಿ ಉಳ್ಳಾಲದ ಕಡಲಡು ಮುರ್ಕುದುಂಡು ಐಟಿತ್ತಿನ 15 ಜನಕ್ಲೆನ ಕೋಸ್ಟ್ ಗಾರ್ಡ್ ಬಚಾವ್ ಮಲ್ದಂಡು ಭಾರಿ ಬಡ್ಸೋಡ್ದವರ ಅರಬಿ ಕಡಲ್ಡ್ ಕರ್ಬದ ಸಾಮಾನು ಸಾಗಾಟದ ಮಲ್ಲ ಕಪ್ಪಲು ಮುರುಕುದಿತ್ತದ ಐಟಿತ್ತಿನ 15 ಜನ ಬೇಲದಕ್ಲೆನ ಕೋಸ್ಟ್ ಗಾರ್ಡ್ ಬಚಾವ್ ಮಲ್ದಂಡು ಸಿರಿಯನ್ ರಾಷ್ಟ್ರ ಸೇರ್ದಿನ MV ಪ್ರಿನ್ಸೆಸ್ ಮಿರಾಲ್ ಪನ್ಪಿನ ಪುದರ್ದ ಈ ಕಪ್ಪಲ್ಡ್ ಕರ್ಬದ ತುಂಡಲೆನ ದಾಸ್ತಾನಿತ್ತದ ಲೆಬನಾನ್ಗೆ ಈ ಕಪ್ಪಲ್ ಪಿದಾರ್ದಿತ್ತಡ 32 ವರ್ಷ ಪಿರಾಕದ ಈ ಕಪ್ಪಲ್ ಹವಾಮಾನ ಸರಿ ಇಜ್ಜಾಂದಿ ನಡೆದವರ ಆಜಿ ನಾಟಿಕಲ್ ಮೈಲ್ ದೂರದ ಉಳ್ಳಾಲುಡು ಎತ್ತನಗ ತಾಂತ್ರಿಕ ಕಾರಣೊಡ್ದು ಕಪ್ಪಲ್ದ ಉಲಾಯಿ ನೀರು ಪುಗ್ಗುದು ದುಂಬು ಪೊಯರೆ ಅಂಚನೆ ಬಚಾವಾಯರೆ ಪ್ರಯತ್ನ ಮಲ್ತಂಡಲ ಕಡಲ್ಡ್ ಕಪ್ಪಲ್ ಮುರ್ಕರೆ ಸುರುವಾನಗ ಕಪ್ಪಲ್ದ ಕ್ಯಾಪ್ಟನ್ ಕೋಸ್ಟ್ ಗಾರ್ಡ್ಗೆ ಮಾಹಿತಿ ಕೊಡ್ತಾರೆ ಕೋಸ್ಟ್ ಗಾರ್ಡ್ ವಿಕ್ರಮ್ ಬೊಕ ಅಮರ್ತ್ಯ ಪುದರ್ದ ಶಿಪ್ಲೆನ ರಕ್ಷಣೆ ಕಡಪುಡ್ದು ಕಪ್ಪಲ್ಡಿತ್ತಿನ 15 ಜನನ ಬಚಾವ್ ಮಲ್ತದಂಡ ಅಕ್ಲಿನ ಕುಡ್ಲಗ್ ಲೆತ್ತೊಂದು ಬೈದೇರ ಈ ಕಪ್ಪಲ್ಡ್ ಸಮಸ್ಯೆ ತೋಜಿದ್ ಬನ್ನಗ ಕುಡ್ಲ ನಾವು ಮಂಗಳೂರು ಬಂದರ್ಗ ಸಂಪರ್ಕ ಮಲ್ತದ ರಕ್ಷಣೆಗೆ ಕೇಂದ್ರದಿತ್ತನಲ್ಲ ಅಲ್ಪ ಅವಕಾಶ ತೆಗೆದಜಿ ಕುಡ್ಲದ ಪರ ಬಂದರಡ್ಲ ಅವಕಾಶ ಕೊಡ್ತುಜಿರಂದ ತೆರೆದು ಬೈದಂಡ ಪರ ಕಪ್ಪಲ್ಲಿಗೆ ಭಾರತದ ಬಂದರ್ಲಿಗೆ ಪೊಗ್ಗರೆ ಅವಕಾಶ ಇಜ್ಜಾಂದಿ ನಡೆದವರ ಈ ಕಪ್ಪಲ್ಗೆ ಪರ ಬಂದರ್ಗೆ ಪೊಗ್ಗೆರೆ ಅವಕಾಶ ತೆಗೆದಿತ್ತಜೆ ಬಡ್ಸ ದುರಿಯೊಂದೆ ಉಪ್ಪು ನೀಡ್ದವರ ಕಡಲ್ದ ಸೆರೆತ ಬರಲ ಜೋರಾತಿತ್ತದ ಕಪ್ಪಲ್ ಮುರ್ಕುನೇತ ಒಟ್ಟುಗು ಕಪ್ಪಲಡಿತ್ತಿನ ಕರ್ಬದ ಸಾಮಾನ್ದ ರಾಸಾಯನಿಕ ಮಿಶ್ರಣ ಕಡಲ್ದ ನೀರಿಗೆ ಸೇರುನ ಪೋಡಿಗೆಲ ಉಂಡಾತಂಡ ಕಾಂಕ್ರೀಟ್ ಮುರಿಪುನ ಲಾರಿ ಒಂಜಿ ಕರೆಂಟ್ ಕಂಬುಗು ಎಡ್ತದ ಕಂಬ ರಡ್ಡು ತುಂಡಾದ ಲಾರಿದ ಮೇಲುಗು ಬುರ್ದು ಅಂಚನೆ ಉಂತಿನ ವಿಶೇಷ ಸಂಗತಿ ಕುಡ್ಲಾ ದೇರೆ ಬಯಲ್ ದಡ್ಡಲ್ ಕಾಡು ಅಡ್ಡ ಮಾರ್ಗದ ಓಣೆಡು ಬುಧರ ಕಾಣೆ ನಡೆತದಂಡ ಅದೃಷ್ಟೋಡು ಏರ್ನಲ ಪ್ರಾಣಗು ಸಂಚಕಾರಾತಜಿ ಕಾಂಕ್ರೀಟ್ ಮಿಕ್ಸರ್ ಲಾರಿಯೊಂಜಿ ಕರೆಂಟ್ದ ಕಂಬುಗು ಗುದ್ದಿ ನೀಡ್ದವರ ಕಂಬ ರಡ್ಡು ತುಂಡಾದ ಲಾರಿದ ಮೇಲ್ಮೇಕೆ ಮಾಲು ದುಂತಿದಿನ ಸಂಗತಿ ಕುಡ್ಲದ ದೇರೆ ಬೈಲ್ದ ದಡ್ಡಲ್ ಕಾಡದ ಅಡ್ಡ ರಸ್ತೆ ನಡೆತದಂಡ ಈ ಅವಕಡೊಡ್ದು ಪ್ರಾಣಾಪಾಯ ಆತಜಿಂದ ತೆರೆದು ಬೈದಂಡ ಮಲ್ಲ ಕಟ್ಟೊಂದಿತ್ತಿನ ಜಾಗೆಗೆ ರೆಡಿ ಮಿಕ್ಸರ್ ವಾಹನ ದಡ್ಡಲ್ಲ ಕಾಡದ ಮೂಜನೆ ಅಡ್ಡ ರಸ್ತೆದ ಜಾಗೆಡು ಪೋನಗ ಅಲ್ಪದ ಕರೆಂಟ್ದ ಕಂಬುಗು ಗುದ್ದುದುಂಡು ಈ ಪೊರ್ತುಡು ಕರೆಂಟ್ ಇಜ್ಜಾಂದಿನ ಹೊಡ್ತವರ ಮಲ್ಲ ಅನಾಹುತ ತಾತದಂಡ ಮೆಸ್ಕಾಂ ಬೇಲದಕ್ಲು ಜಾಗೆಗೆ ಪೋದು ಕರೆಂಟ್ ಕಂಬದೆಪ್ಪುನ ಬೇಲೆನ ಮಲ್ತೊಂದುಲ್ಲೇರ ಕಾಪು ಉಳಿಯಾರಗೋಳಿದ ತಾರಿ ತೋಟದಾರ ವಿನೋದರ ಎ ಸನಿಲ್ ಪನ್ಪನಾರ್ ಇಂಚಿಪ್ಪ ತಾರೆಡ್ದು ಬುರ್ದು ಪೆಟ್ಟಾದಿತ್ತದ ಆಸ್ಪತ್ರೆಡಿತ್ತಿನಾರ್ ಅಂಗಾರ ಕಂಡೆ ತಿಡ್ದೇರ ಅರೆಗೆ 55 ವರ್ಷ ಪ್ರಾಯ ಆದಿತ್ತಂಡ ಜೂನ್ 4 ತಾರದ ಕಲಿದೆಪ್ಪುನಗ ಆರು ತಾರೆಡ್ದು ಬುರ್ದಿತ್ತೇರ ಕಲಿದುಪ್ಪುನ ಬೇಲೆ ಮಲ್ಪುನ ಪುಡ್ತುಡು ತಾರದ ಮರೊಡ್ದು ತಿಡ್ತು ಬುಡ್ದು ಆಸ್ಪತ್ರೆಡಿತ್ತಿನ ಉಳಿಯಾರಗೋಳಿದ ತಾಳಿತೋಟದ 55 ವರ್ಷದ ವಿನೋದರ ಎ ಸನೇಲ್ ಪನ್ಪಿನಾರ ತೀರ್ನ ಬೇಜಾರ್ದ ಸಂಗತಿ ನಡೆತದಂಡ ಸಂಪ್ರದಾಯದಂಚ ಕಲಿದೆಪ್ಪುನ ಬೇಲೆ ಬೆನಂದುತ್ತಿನ ವಿನೋದರ ಸನೇಲ್ ತಾರಿದ ಕೊಂಬು ಪುಲಿದ ಕೈಜಾರ್ದ ತಿರ್ತು ಬುಡ್ದೇರ ಒಡಿಪುದ ಆಸ್ಪತ್ರೆಡ್ ಮರ್ದು ಮಲ್ತದ ಕೈತ ಆಪರೇಷನ್ ಲಾದಿತ್ತಂಡ ಆಂಡ ಮರ್ದು ಪಲಿ ಪಂದ ಆರು ತಿಡ್ದೆರಂದು ತಿರಿದು ಬೈದಂಡ ಕಾಡ ಇಲಾಖೆ ಕುಡ್ಲ ವಲಯದ ನೆಲೆಟ್ ಸುದೆಬರಿ ರಕ್ಷಣೆಗಾದ ಬೆದುರುದ ದಯನಡ್ಪನ ಕಾರ್ಯಕ್ರಮ ಬುಧವಾರ ಕಾಂಡೆ ಬಂಗ್ರಕುಳು ನಡೆತಂಡ ಶಾಸಕರ ಡಾಕ್ಟರ್ ಭರತ್ ಶೆಟ್ಟಿ ಪಾಲಿಕೆ ಸದಸ್ಯರು ಕಿರಣ್ ಕುಮಾರ್ ಬೊಕ ಇಲಾಖೆದ ಅಧಿಕಾರುಲು ಪಾಲ್ದೆತೊಂಡೇರು
ಕಾಡು ಇಲಾಖೆ ಕುಡ್ಲ ವಲಯದ ವತಿರ್ದು ತುದಿತ ರಕ್ಷಣೆಗಾದ ಬೆದುರುದ ದೈನಡ್ಪಿನ ಕಾರ್ಯಕ್ರಮ ಬಂಗ್ರಕೊಳ್ಳೂರು ನಡೆತಂಡ ಶಾಸಕರು ಭರತ್ ಶೆಟ್ಟಿ ಕೈತಲ್ದ ಕಾರ್ಪೊರೇಟರ್ ಕಿರಣ್ ಕುಮಾರ್ ಒತ್ತು ಕಾಡು ಸಂರಕ್ಷಣಾಧಿಕಾರಿ ಡಾಕ್ಟರ್ ದಿನೇಶ್ ಕುಮಾರ್ ವೈ ವಲಯ ಕಾಡಾಧಿಕಾರಿ ಪ್ರಶಾಂತ್ ವೈ ಶಿಕ್ಷಕರು ವೆಂಕಟೇಶ್ ವರ್ಲು ಮುಖ್ಯ ಶಿಕ್ಷಕರು ರೂಪಾ ಶೆಣೈ ವಾರ್ತಾ ಮಂಡಲನ ಸಂಘದ ಗುರುಕಾರ್ಯರು ಶ್ರೀನಿವಾಸ್ ಬೊಕ್ಕ ಚೈತನ್ಯ ಟೆಕ್ನೋ ಶಾಲೆದ ಶಿಕ್ಷಕರು ಬೊಕ್ಕ ವಿದ್ಯಾರ್ಥಿಗಳು ಪಾಲ್ಗೊಂಡಿರು. You need clean air, clean water to survive. If you don't do all those things, you will get into trouble at one point of our life. Second thing is there's going to be something called as encroachment. What happens is when there's an empty space, people will come and start building things without their permission. It may not be their land or anybody else's land. They'll just come and do that. To prevent that, we have done the fencing. Second is most important to prevent dumping of waste. People will come, they'll just dump the waste into the river. So what will happen to the animals in the river? I mean fishes and all the aquatic animals? They'll eat the plastic. They also become poisonous. In return, we eat the fish also sometimes. Fish eats the plastic, we'll eat the fish. Who is going to get trouble? Fish and us, both of us. Correct? Yeah. So to prevent all these things, we have done this program. So again, because of the administration, because of the corporators and because of the local elected people, again this area being fenced and protected totally, and there is no further dumping. So thereby the forest department has taken up a planting area of 5-kilometer stretch to enhance their protection. So greenery protection. Fencing they have done, administration has done. So now we are going to plant today. We are going to plant a bamboo and other species, and also you are going to sow seeds also. So we will give you seeds. So thereby you will contribute to the protection of the river. ಉಳ್ಳಾಲ ಕ್ಷೇತ್ರದ ನರಿಂಗಾನ ಗ್ರಾಮದ ತೌಡುಗೋಳಿ ತಿರ್ಗಸ್ದ ಗ್ರಾಮ ಪಂಚಾಯತ್ ಆಫೀಸ್ ಕೈತಲು ಪರ್ತಿ ಒಟ್ಟು ಮಲ್ತದೀಪನ ಗೋಡಾನ್ ಒಂಜೇಕ್ ಸೂಪತದು ಪೊತ್ತಿನ ಸಂಗತಿ ಅಂಗಾರ ಬಯ್ಯಗ ನಡೆತದಂಡು ಒಟ್ಟು 10 ಲಕ್ಷ ರೂಪಾಯಿದಾತ್ ನಷ್ಟದ ಅಂದಾಜು ಮಲ್ದಿರು. ಪರ್ತಿ ದಾಸ್ತಾನು ಮಲ್ಪನ ಗೋದಾಮುಗು ಸೂತಾಗದ ಇಡೀ ಗೋದಾಮು ಪುದುದು ಪೋಯಿನ ಘಟನೆ ಉಳ್ಳಾಲದ ನರಿಂಗಾಣ ಗ್ರಾಮದ ತೌಡುಗೋಳಿ ಗ್ರಾಮ ಪಂಚಾಯತ್ ಕೈತಲ್ ನಡೆತದಂಡ 10 ಲಕ್ಷೋರ್ದಲ ಹೆಚ್ಚಿನ ನಷ್ಟ ಉಂಡಾದಿತ್ತದು. ದೇರ್ಲಕಟ್ಟೆದ ಉದ್ಯಮಿ ನೌಮಾನ್ ಪನ್ಪಿನರಿಗೆ ಸೇರ್ದಿನ ಕೋಡಿ ಎಂಟರ್ಪ್ರೈಸಸ್ ಪನ್ಪಿನ ಪರ್ತಿ ದಾಸ್ತಾನ್ ಮಲ್ಪನ ಗೋದಾಮ್ ಬೊಕ್ಕ ಕಾರ್ಖಾನೆಗೆ ಸೂಪತ್ತದಂಡ. ಕುಡ್ಲ ಪಾಂಡೇಶ್ವರದ ಸೂತೆಕ್ಕವನ ದಳತಕ್ಲು ಸೂತೆಕ್ಕವನ ಕಾರ್ಯ ಮಲ್ತೊಂದುಲ್ಲೇರು. Asu, Korean, ಪಡುಬಿದ್ರದ ಕಾಮಿನಿ ಸುದೆತ ನೀರು ಹಾಳಾದಿತ್ತದ ಲಕ್ಷಗಟ್ಲೆ ರೂಪಾಯಿ ಬೆಲೆತ ಮೀನುಲು ಸೈತದ ವಾಸನೆ ಬರೊಂದುಂಡು. ಅವಳು ಕೈಗಾರಿಕೆ ಹೆಚ್ಚಾದ ರಾಸಾಯನಿಕ ನೀರ್ಗ ಸೇರ್ದ ಇಂಚಾತನಂದು ಊರ್ದಕ್ಲು ದೂಡ್ದಿರು. ಉಡಿಪು ಬೆದ್ರೊಡುಪ್ಪುನ ಕಾಮಿನಿ ತುದೆ ಗಲೀಜಡು ದಿಂಜಿದಿತ್ತದ ಲಕ್ಷಾಂತರ ರೂಪಾಯಿದ ಮೀನುಲು ಸೈತದ ನೀರಿಡು ತೇಲೊಂದಿತ್ತದ ಸುತ್ತಮುತ್ತಲದ ಜನಕುಲು ಆತಂಕೊಡುಲ್ಲೇರು. ದೊರಿದು ಬರ್ಪುನ ಬಡ್ಸೊಡ್ದವರ ನೀರ್ದ ಬಣ್ಣಲ ಕಪ್ಪಾದಿತ್ತದ ತುದೆತ ನೀರು ಪೂರ್ತಿ ಕುರಿದು ನಾದೊಂದುಂಡು. ಅವಳು ತಾಂಕುನ ಲಕ್ಷ ರೂಪಾಯಿದ ಮೀನುಲು ಪೂರ ಸೈತದ ನೀರ್ಲ ಹಾಳಾತಂಡು. ಕೈತಲ್ದ ಕೃಷಿ ಭೂಮಿಗ್ಲ ಹಾನಿಯಾತಂಡು. ಈ ಜಾಗಿಡುಪ್ಪುನ ಮಲ್ಲ ಕಾರ್ಖಾನೆಲನ ರಾಸಾಯನಿಕ ಮಿಶ್ರಣದ ನೀರನ್ನು ತುದಿಕ ಬಿಡುಪಿನ ಹಿಡ್ದವರ ಮೀನುಲು ಸೈದಾಂದ್ ಕೈತಲ್ದಕ್ಲು ದುಡ್ದಿರು. ಸರ್ಕಾರದ ಪರಿಹಾರ ಕೊರಡೊಂದು ಒತ್ತಾಯ ಮಲ್ದಿರು. ಇಲ್ಲಿ 4 ವರ್ಷದಿಂದ ನಮ್ಮ ನದಿಯ ನೀರು ಎಲ್ಲ ಹಾಳಾಗ್ತದೆ. ಮತ್ತು ನಮ್ಮದು ಸಾಗುವಳಿ ಬಿತ್ತಿದ್ದೆಲ್ಲ ಹೋಗಿದೆ. ಅದರಲ್ಲಿ ಎಂಥ ಕೆಮಿಕಲ್ ಎಲ್ಲ ಉಂಟು.
ಎಂತ ಮಾಡಿದ್ರೆ ಇನ್ನು ಪುನಃ ನಾವು ಬೀಜ ಬಿತ್ತಬೇಕು. ಹಾಗಾದರೆ ಇದರಲ್ಲಿ ಈ ಮುಂಚೆ ಏನೂ ಆಗಲಿಲ್ಲ. ಈಗ 4 ವರ್ಷದಿಂದ ಇದು ಕೆಮಿಕಲ್ ನೀರು ಬಿಟ್ಟು ನಮ್ಮ ಗದ್ದೆಗೆ ನುಂಗಿ ಎಲ್ಲ ಹಾಳಾಗಿದೆ. ಮತ್ತು ಮೀನು ಸಹ ತುಂಬ ಹಾಳಾಗಿದೆ. ಈ ಸಲ ಎಲ್ಲ ಮೇಲೆ ಒದ್ದಿದೆ ನೀರಿನಲ್ಲಿ ಸತ್ತು. ನಮ್ಮದು ಪಂಜರದು ಕಮ್ಮಿ ಅಂದರೆ ಒಂದು 9 ಟನ್ ಮೀನಿತ್ತು. 9 ಟನ್ ಮೀನಲ್ಲಿ ಎಲ್ಲ ಮೀನು ಸತ್ತೋಗಿದೆ, ಏನು ಮೀನಿಲ್ಲ. ನಮ್ಮ ಪಂಜರದು ಬಿಟ್ಟು ಅದಲ್ಲದೆ ಈ ನದಿಯಲ್ಲಿದ್ದದ್ದು ಕಮ್ಮಿ ಅಂದರೆ 10-15 ಲಕ್ಷದ ಮೀನು ಸತ್ತೋಗಿದೆ. ಅದು 10-15 ಲಕ್ಷ ಅಂದರೆ ಇದು ನದಿ ದೊಡ್ಡ ನದಿ, ಕಾಮಿನಿ ನದಿ ಅಂತ ಹೇಳ್ತೇವೆ ಇದಕ್ಕೆ ಹೆಜ್ಮಾಡಿಯವರಾಗಲಿ ಪಡಿದ್ರವರಾಗಲಿ ಎಲ್ಲ ಇದರ ಮೇಲೆ ಡಿಪೆಂಡ್ ಆಗಿರ್ತಾರೆ. ಎಲ್ಲ ಮೀನು ಸತ್ತೋಗಿದೆ. ಮಾಲ, ಇರ್ಪೈ, ಕ್ಯಾವಜಿ, ತೆಂಬೇರಿ, ಕಾನೆ, ಪಯ್ಯ ಇಂಥರದ್ದು ಎಲ್ಲ ಮೀನು ಎಲ್ಲ ಅಂದರೆ ಯಾವುದು ಉಳಿಲಿಲ್ಲ, ಎಲ್ಲ ಮೀನು ಸತ್ತೋಗಿದೆ. ಎಲ್ಲ ಮೀನು ಸತ್ತು ನದಿ ದಡದಲ್ಲಿ ತೇಲ್ತಾ ಇದೆ ಈಗ. ಕುಡ್ಲದ ಗುಜ್ಜರಕೆದು ಅರೆಕೆರೆ ಬೈಲು ಸುತ್ತಮುತ್ತಲ್ದ ಉಳಚರಂಡಿ ಸಮಸ್ಯೆ ನನಲ ಪರಿಹಾರ ಆತಜಿ ಮರಿಯಲ ಬನ್ನಗ ಊರ್ದಕ್ಲಿಗೆ ಸೇಕ ಸಂಕಟಲೆನ ಬೋಡಿಗೆ ಶುರುವಾಪುಂಡು ಇತ್ತೆ ಆ ಬಗೆಟ್ ಒಂಜಿ ವರದಿ. ಕುಡ್ಲದ ಗುಜ್ಜರಕೆರೆ ಅರೆಕೆರೆ ಬೈಲ್ ಸುತ್ತಮುತ್ತಲ್ದ ಜಾಗಲಿಡ್ ಪಾಕವರ್ಷಿಲಿಡ್ದಿಂಚ ಉಳಚರಂಡಿ ಸಮಸ್ಯೆ ಇದ್ದದು ಸಮಸ್ಯೆ ಪರಿಹಾರ ನನಲ ಒಂದಿಜ್ಜೆ ಅರೆಕೆರೆ ಬೈಲ್ಡ್ ವಾಸಮಲ್ಪನಕ್ಲು ಮರಿಯಲ ಸುರುವಾನಗ ಪೋಡಿದು ಪೋಪಿರ ಸಂಬಂಧಪಡಿನ ಜನಪ್ರತಿನಿಧಿಲು ಇಲಾಖೆ ದಕ್ಲನ ನಿರ್ಲಕ್ಷ್ಯದವರ ಅಲ್ಪ ವಾಸಮಲ್ಪನಕ್ಲು ತೊಂದರೆ ಅನುಭವಿಸೊಂದುಲ್ಲೇರ ಮರಿಯಲೋಡು ಡ್ರೈನೇಜ್ ಜಿಂಜಿದು ರಸ್ಟೆಡ್ ಗಲೀಜು ನೀರು ಪರತೊಂದಿತ್ತದು ನೀರು ಉಂಚಿನ ಜಾಗೆಡು ಉಮಿಲ್ಲ ಜಾಸ್ತಿ ಆದ ಸೀಕುಲು ಪರಡನ ಪೋಡಿಗೆ ಉಂಡಾತಂಡು ಕೈತಲ್ದ ಕಾರ್ಪೊರೇಟರ್ ಪ್ರೇಮಾನಂದ ಶೆಟ್ಟಿ ಇತ ಸದ್ಯದ ಮೇಯರ್ ಆದಿತ್ತದು ಈ ಸಮಸ್ಯೆ ನರಿಗೆ ತೆರಿಪಾದಿತ್ತನಲ್ಲ ನನಲ ಸಮಸ್ಯೆದ ಬಗ್ಗೆ ಗುಮನ ಕೊಡ್ತುಜರಂದು ಅಲ್ಪ ವಾಸಮಲ್ಪನ ಜನಮಾನಿಲು ಏವ್ರತೋಜಾದೇರ ನನ್ನ ದುಂಬುದ ದಿನಟು ಓಟುನಿ ಬಹಿಷ್ಕಾರ ಮಲ್ಪನ ಬಗ್ಗೆ ಆಲೋಚನೆ ಮಲ್ತೊಂದುಲ್ಲೇರ. ಸ್ವಸ್ತಿಕ್ ಕಲಾ ಕೇಂದ್ರ ಜಲ್ಲಿಗುಡ್ಡೆ ನೆತ್ತ 20 ವರ್ಷಾಚರಣೆದ ಸಲಾದ ಸರಣಿ ಕಾರ್ಯಕ್ರಮ ಅಟ್ಟಣೆ ಮಲ್ದೇರ ನೆತ್ತ ಸಲಾದ 2ನೇ ಕಾರ್ಯಕ್ರಮಟ್ಟು ಜಲ್ಲಿಗುಡ್ಡೆದ ಬಸ್ ಸ್ಟ್ಯಾಂಡ್ ಕೈತಲು ಶಕ್ತಿನಗರದ ಆನಿಮಲ್ ಕೇರ್ದ ಒಟ್ಟು ಸಿರಿಗೆಡ್ ತಾಂಕುನ ಪ್ರಾಣಿಲಿಗ್ ಲಸಿಕೆ ಅಂಚನೆ ದತ್ತು ಕುರ್ಪಿನ ಲೇಸ್ ನಡತಂಡು. ಸ್ವಸ್ತಿ ಕಲಾ ಕೇಂದ್ರ ಜಲ್ಲಿಗುಡ್ಡೆ ನೆತ್ತ 20 ವರ್ಷಾಚರಣೆದ ಸಲಾದ್ ಸರಣಿ ಕಾರ್ಯಕ್ರಮ ರಡ್ಡೆ ತನ್ವಯ ಜಲ್ಲಿಗುಡ್ಡೆ ಬಸ್ ಸ್ಟ್ಯಾಂಡ್ ದ ಕೈತಲು ಆನಿಮಲ್ ಕೇರ್ ಶಕ್ತಿನಗರ ಮೊಕ್ಲಿನ ಕೂಡ ಟಿಕೆಟ್ ತಾಂಕುನ ಪ್ರಾಣಿಲೆಗ್ ಲಸಿಕೆ ಕೊರ್ಪುನ ಕಾರ್ಯಕ್ರಮನು ಅಟ್ಟಣೆ ಮಲ್ತದಿತ್ತೆರು. ನಾಯಿ ಪುಚ್ಚೆ ಮುಗೇರು ಸೇರಿನಂಚ 117 ಮಿಕ್ಕದು ತಾಂಕುನ ಪ್ರಾಣಿಲೆಗ್ ಲಸಿಕೆನು ಕೊಂಡು ಈ ಪೊರ್ತುಡು ತಾಂಕುನ ಪ್ರಾಣಿಲೆನ ದತ್ತು ಶಿಬಿರಲ್ಲ ಅಟ್ಟಣೆ ಮಲ್ತದಿತ್ತೆರು. 15 ದೇಸಿ ನಾಯಿ ಪುಚ್ಚೆಲೆನು ದತ್ತು ಕೊಂಡು ದತ್ತು ದೆತ್ತೊನ್ನಕ್ಲು ಪ್ರತಿ ತಿಂಗಳು ಪ್ರಾಣಿಲಿನ ವರದಿನು ಕೊರ್ಪಿನಂಚ ಸೂಚನೆ ಕೊರಿಯರು. ಈ ಪೊರ್ತುಡು ಕಂಕನಾಡಿ ಲಯನ್ ಸೇವಾ ಸಂಸ್ಥೆದ ಸಾರ್ವಜನಿಕ ಸಂಪರ್ಕಾಧಿಕಾರಿ ಬಿ ಪ್ರಕಾಶ್ ಪೈ ಗುರ್ಕಾರ್ಮೆ ವಹಿಸದಿತ್ತೆರು. ಮಲ್ಲ ಮಿನ್ನೆರಾದ ಆನಿಮಲ್ ಕೇರ್ ಸಂಸ್ಥೆದ ಚಾರ್ಲ್ಸ್ ಪೌಲ್, ಪಶುವೈದ್ಯರಾಯನ ಡಾ ಸುಪ್ರಿಯಾ ಸಾಲಿನ್ಸ್ ಇತ್ತೆರು. ಕ್ಯಾಂಪ್ ನಿರ್ವಾಹಕರಾಯನ ಮಮತಾರಾವ್, ವಿಶ್ವನಾಥ್ ಪೈ, ಸುರೇಶ್, ವೀರಭದ್ರ, ಮಂಜುನಾಥ, ಅಂಚನೆ ಕುಮಾರಿ, ಅಂಚನೆ ಮನೋಜ್ ಬೊಕ್ಕ ಸ್ವಸ್ತಿಗ್ದ ಮಾಲತಿ ನಾಯರ್, ನಾಗೇಶ್ ಎಂ, ಆನಂದರಾವ್, ಗಂಗಾಧರ್ ರಾವ್, ಗಣೇಶ್ ಕೊಟ್ಟಾರಿ, ಅಶೋಕ್ ಜಾಧವ್, ಶೋಭಾ ಹರೀಶ್, ಸುಮಲತಾ, ಪ್ರೇಮಾ ಭವಾನಿ, ಮಲ್ಲಿಕಾರಾವ್ ಪಾಲ್ಪಡೆದಿದ್ದರು. ಕಲಾ ಕೇಂದ್ರದ ಗುರ್ಕಾರ್ಯರು ಕೆಸಿ ಹರಿಶ್ಚಂದ್ರ ರಾವ್ ಮೇರು ಎದ್ಕೊಂದು ಉಪ ಗುರ್ಕಾರ್ಯರು ಉಷಾ ಟೀಚರ್ ಸುಲ್ಮಿಸಂದಾಯರು. ಸಾಂಸ್ಕೃತಿಕ ಸಂಚಾಲಕರಾಯನ ಸಂತೋಷ್ ಕುಮಾರ್ ಕಾರ್ಯಕ್ರಮ ಸುಧಾರ್ಥ ಕೊರಿಯರು. ಒಡಿಪ್ಪದ ಎಂಜಿಎಂ ಕಾಲೇಜ್ ಕೈತಲುಪ್ಪುನ ಅದಿತಿ ಆರ್ಟ್ ಗ್ಯಾಲರಿ ತರಾವರಿ ಕಲಾಕೃತಿಲನ ಪ್ರದರ್ಶನಗೂ ಮಲ್ಲ ಪುದರ್ ಪಡಿತಂಡ ಐತ ಯಜಮಾನಿರು ಡಾಕ್ಟರ್ ಕಿರಣ್ ಆಚಾರ್ಯ ಬೇತೆ ಬೇತೆ ದೇಶಲೆನ 150 ಹೆಚ್ಚ ಮೊಗ ಒಟ್ಟು ಮಲ್ತದ ಇತ್ತೆ ಅವು ಮಾತಿರ್ನಲ ಗುಮನ ಒಯ್ತೊಂದುಂಡು. ಎಂಜಿಎಂ ಕಾಲೇಜ್ ಕೈತಲ್ದ ಅದಿತಿ ಆರ್ಟ್ ಗ್ಯಾಲರಿ ಪಂಪಿನ ಸಂಸ್ಥೆ ತರಾವರಿ ನಮನಿದ ಪೊರ್ಲ ಕಂಟದ ಕೈಟ್ ತಯಾರು ಮಲ್ಪನ ಸುತ್ತಲಿಗೆ ಬಾರಿ ಪುದರ್ ಪಡೆಯನ ಒಂಜಿ ಕಲಾ ಸಂಸ್ಥೆ ಆದುಂಡು. ನೆತ್ತ ಮಾಲಕರಾಯನ ಡಾಕ್ಟರ್ ಕಿರಣ್ ಆಚಾರ್ಯರು ತಾನು ಬೇತೆ ಬೇತೆ ದೇಶಲಿಗೆ ಪಿದೈ ದೇಶಲಿಗೆ ತಿರ್ಗಾಟ ಮಲ್ಪನಾಗ ಆ ದೇಶಲನ 150 ಹೆಚ್ಚಿನ ಮುಖವಾಡಲಿನ ಆರ್ಟ್ ಗ್ಯಾಲರಿಡ್ ಪ್ರದರ್ಶನಗೂ ದೀತೆರ. ದಕ್ಷಿಣ ಅಮೆರಿಕ, ಇಟಲಿ, ಶ್ರೀಲಂಕಾ, ಬರ್ಮಾ, ನೇಪಾಳ, ಆಫ್ರಿಕಾ ಇಂಚ ಬೇತೆ ಬೇತೆ ದೇಶಲಿನ ಕಲಾಕೃತಿಲಿನ ಬಾರಿ ಪೊರ್ಲುಡು ಜೋಡ್ಸಾದ ಪ್ರದರ್ಶನಗೂ ದೀದಿತ್ತದ ಡಾಕ್ಟರ್ ಕಿರಣ್ ಆಚಾರ್ಯರು ಜನಮಾನಲಿನ ಮೋಕೆಗೆ ಸಂದದೇರ.
ಕಲಾ ಸೌರಭ ಮುಂಬೈ ಎಂದೆತ 30ನೇ ವರ್ಷಾಚರಣೆ ಬೊಕ್ಕ ಆಜಾದಿಗೆ ಅಮೃತ್ ಸಂಭ್ರಮ ಸರಣಿ ಕಾರ್ಯಕ್ರಮ ಕುಡ್ಲ ಶಕ್ತಿನಗರದ ಸಾನ್ನಿಧ್ಯ ಇಸೇಸ ಜೋಕ್ಲನ ಶಾಲೆಡ್ ನಡತಂಡ ರಾಷ್ಟ್ರ ಜಾಗೃತಿದ ಪದ ನಲಿಕೆ ತರಾವರಿ ಕಾರ್ಯಕ್ರಮಲಿನ ಜೋಕ್ಲು ನಡಪಾದು ಕೊರಿಯರು. ಕಲಾ ಸೌರಭ ಮುಂಬೈನೆತ್ತ 30ನೇ ವರ್ಷದ ಉಚ್ಚಯ ಬೊಕ್ಕ ಆಜಾದಿಗೆ ಅಮೃತ್ ಸಂಭ್ರಮ ಕಾರ್ಯಕ್ರಮ ಕುಡ್ಲದ ಶಕ್ತಿನಗರದ ಸಾನ್ನಿಧ್ಯ ಮಾನಸಿಕ ಎತ್ವಾಸಿದ ಜೋಕ್ಲಿನ ಶಾಲೆಡ್ ನಡತಂಡ ರಾಷ್ಟ್ರ ಜಾಗೃತಿದ ಗಾಯನ ನಲಿಕೆ ಪಾತ್ರಕತೆ ಬೊಕ್ಕ ಸಂಗೀತ ತರಾವರಿ ಕಾರ್ಯಕ್ರಮಲಿನ ಜೋಕ್ಲು ನಡಪದು ಕುರಿಯರ ಉದ್ಯಮಿ ಚಂದ್ರಶೇಖರ ಬಿಳ್ಚಡ ಲೇಸನ ಉದಿಪನ ಮಲ್ತೆರ. ಈ ಪುರ್ತುಡು ಯಕ್ಷಗಾನ ಕಲಾವಿದರು ಭಾಸ್ಕರ ಕುಕ್ಕುವಳ್ಳಿ ಅಮೃತ ನುಡಿ ಪಂಡಿರ. ಮುಳುಗದ ಸಾಮ್ರಾಜ್ಯದ ಒಡೆಯರಂತೆ ಯಾರು ಬ್ರಿಟಿಷರು. ವಿಶ್ವದ ಎಲ್ಲ ಕಡೆ ಅವರ ಪಾರುಪತ್ಯ ಉಂಟು. ಅಂಥವರ ಎದುರಿನಲ್ಲಿ ಅವರಲ್ಲಿ ಮದ್ದುಗುಂಡುಂಟು, ವೈಜ್ಞಾನಿಕವಾದಂಥ ಉಪಕರಣಗಳುಂಟು, ಶಸ್ತ್ರಾಸ್ತ್ರಗಳುಂಟು. ಅದನ್ನೆಲ್ಲ ಎದುರಿಸಿ ನಮಗೆ ಹೋರಾಟ ಮಾಡಿ ಗೆಲ್ಲಲಿಕ್ಕೆ ಸಾಧ್ಯ ಇರಲಿಲ್ಲ. ಆದರೆ ಒಂದು ಕೆನ್ನೆಗೆ ಹೊಡೆದಾಗ ಇನ್ನೊಂದು ಕೆನ್ನೆಯನ್ನು ತೋರಿಸಿ ಸತ್ಯಾಗ್ರಹದ ಮೂಲಕ ಅಹಿಂಸೆಯ ಮೂಲಕ ನಾವು ಸ್ವಾತಂತ್ರ್ಯವನ್ನು ಪಡ್ಕೊಂಡೆವು. ಬೇರೆ ಬೇರೆ ಹತ್ಯಾಕಾಂಡಗಳಾಯಿತು. ಜಲಿಯನ್ ವಾಲಾ ಬಾಗ್ ಹತ್ಯಾಕಾಂಡ ಇರ್ಬೋದು, ಚೌರಿ ಚೌರಾದ ದುರಂತ ಇರ್ಬೋದು, ಇದೆಲ್ಲವಾಯಿತು. ಎಷ್ಟೋ ಮಂದಿ ದೇಶಭಕ್ತರು ಪ್ರಾಣವನ್ನು ಕಳ್ಕೊಂಡ್ರು. ಭಗತ್ ಸಿಂಗ್ ಇರ್ಬೋದು, ಚಂದ್ರಶೇಖರ್ ಆಜಾದ್ ಇರ್ಬೋದು, ಖುದಿರಾಮ್ ಬೋಸ್ ಇರ್ಬೋದು, ಝಾನ್ಸಿ ರಾಣಿ ಇರ್ಬೋದು, ತಾತ್ಯಾ ಟೋಪೆ ಇರ್ಬೋದು. ಇವೆಲ್ಲರೂ ಕೂಡ ಸ್ವಾತಂತ್ರ್ಯಕ್ಕೋಸ್ಕರವಾಗಿ ಹೋರಾಟ ಮಾಡಿ ತಮ್ಮ ಪ್ರಾಣವನ್ನು ಕಳ್ಕೊಂಡ್ರು. ಅವರೆಲ್ಲರ ತ್ಯಾಗದ ಮೇಲೆ ಇವತ್ತು ನಮ್ಮ ದೇಶ ನಿಂತಿದೆ, ನಾವು ನಿಂತಿದ್ದೇವೆ. ಈ ಮಕ್ಕಳನ್ನು ನೋಡಿಕೊಳ್ಳುವಂಥ ಶಿಕ್ಷಕರಿಗೆ ನಾನು ತುಂಬ ಚಿರಋಣಿಯಾಗಿದ್ದೇನೆ. ಯಾಕಂತ ಹೇಳಿದರೆ, ಒಂದು ಮನೆಯಲ್ಲಿ ತಾಯಿಗೆ 2 ಮಕ್ಕಳಿದ್ದರೂ ಕೂಡ ಆ 2 ಮಕ್ಕಳನ್ನು ಕೂಡ ನೋಡಲಿಕ್ಕೆ ತಾಯಿ ಎಷ್ಟು ಕಷ್ಟಪಡ್ತಾರೆ. ಅದೇ ರೀತಿಯಲ್ಲಿ ಅದರಲ್ಲಿ ವಿಶೇಷ ಮಕ್ಕಳಾದ ನಿಮ್ಮನ್ನು ಈ ಶಿಕ್ಷಕರು ಎಷ್ಟು ಕಷ್ಟಪಟ್ಟು ನಿಮ್ಮ ಜೀವನವನ್ನು ರೂಪಿಸ್ತಾರೆ. ಆದ್ದರಿಂದ ನೀವು ದೊಡ್ಡವರಾದ ಮೇಲೆ ಇವರೇ ನಿಮ್ಮ ತಾಯಿ ತಂದೆ, ಬರೀ ನಿಮ್ಮ ತಾಯಿ ತಂದೆ ಇದ್ದರೂ ಕೂಡ ತಾಯಿ ತಂದೆಗಿಂತ ಹೆಚ್ಚಿನ ಸ್ಥಾನವನ್ನು ಈ ಶಿಕ್ಷಕರಿಗೆ ಕೊಡಿ. ಅವರ ಗುರು ದಕ್ಷಿಣೆಗೆ ನೀವು ಯಾವಾಗಲೂ ಪಾತ್ರರಾಗಿರಿ ಅಂತ ಹೇಳಿ. ಸಾನ್ನಿಧ್ಯ ವಿಶೇಷ ಜೋಕ್ಲಿನ ಶಾಲೆದ ಗುರುಕಾರ್ಯರ ಡಾಕ್ಟರ್ ವಸಂತ ಕುಮಾರ ಶೆಟ್ಟಿ, ಪಣವರ್ಕಾಸ್ದ ಗುರುಕಾರ್ಯರ ಜಗದೀಶ್ ಶೆಟ್ಟಿ, ಉಮೇಶ್ ಕಲ್ಭಾವಿ, ಸವಿತಾ ಸಮಾಜ ಕುಡ್ಲದ ಜಿಲ್ಲಾ ಕಾರ್ಯಂತರ ಆನಂದ ಭಂಡಾರಿ, ಮಹಾಬಲ ಮಾರ್ಲಾ, ಪರಮಾನಂದ ಸಾಲಿಯಾನ್ ಲೇಸಿಡಿತ್ತರ. ಕಲಾ ಸೌರಭ ಮುಂಬೈದ ಗುರುಕಾರ್ಯರ ಪದ್ಮನಾಭ ಸಸೀತ್ಲು ಮುತಾಲಿಕೆಡ ಕಾರ್ಯಕ್ರಮ ನಡತಂಡ. ಲೇಸಟ್ ಬೊಕ್ಕ ಪೆರ್ಮೆದ ಗಾಯಕರೆಡ್ದು ಗಾಯನ ಕಾರ್ಯಕ್ರಮ ಮೂಡ್ದು ಬತ್ತಂಡ.
ಕುಡರಿನಿತ್ತ ಮಲ್ಲ ಸುದ್ದಿಲು ಉಳ್ಳಾಲದ ಕಡಲ್ಡ್ ಮುರ್ಕಿನ ಮಲೇಷಿಯಾದ ಲೆಬನಾನ್ಗ್ ಕರ್ಬದಾದಿರ ಸಾಗವನ ಪಡವು 15 ಜನಕ್ಲನ್ ಬಚಾವ್ ಮಲ್ತಿನ ಕೋಸ್ಟ್ ಗಾರ್ಡ್ ಪಟ್ಲಂ ಕುಡ್ಲದ ಗುಜ್ಜರಕೆದು ಅರೆಕೆರೆ ಬಯಲ್ದಕ್ಲೆಗ್ ಉಳಚರಣಿ ಸಮಸ್ಯೆದ ಡೆಂಗ್ಯೂ ಮಲೇರಿಯಾ ಸಿಕ್ತ ಪೋಡಿಗೆ ಒಂಜಿ ವರದಿ ಕಲಾ ಸೌರಭ ಮುಂಬೈದ ನಿಲೆಟ್ 30ನೇ ವರ್ಷಾಚರಣೆ ಆಜಾದಿ ಕಿ ಅಮೃತ್ ಸಂಭ್ರಮ ಶಕ್ತಿನಗರ ಸಾನ್ನಿಧ್ಯ ಸಂಸ್ಥೆದ ಜೋಕ್ಲಿಡ್ ತರಾವರಿ ಕಾರ್ಯಕ್ರಮ ಒಡಿಪುದ ಎಂಜಿಎಂ ಕಾಲೇಜ್ ಕೈತಲ್ದ ಡಾಕ್ಟರ್ ಕಿರಣ್ ಆಚಾರ್ಯರ್ನ ಅದಿತಿ ಆರ್ಟ್ ಗ್ಯಾಲರಿಡ್ ತರಾವರಿ ಕಲಾಕೃತಿಲೆನ ಪ್ರದರ್ಶನ ಎಡಿಗಿನಿತ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಗಿಂಡು ನನ್ನೆಲ್ಲ ಈತೆ ಪುರ್ತುಗು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಸೊಲ್ಮೆಲು